ಬ್ಲಡ್ ಕ್ಯಾನ್ಸರ್ ಇರ್ದು ಬಳಲೊಂದುಪ್ಪುನ ಅಡ್ಯಾರ್ ಪದವದ 4 ವರ್ಷದ ಬಾಲೆ ದರ್ಶನ ಚಿಕಿತ್ಸೆಗೆ ಸಹಾಯ ಮಲ್ಪನ ನಿಟ್ಟಿಡು ಶ್ರೀ ಬ್ರಹ್ಮ ಬೈದರ್ಕಳ ಗರಡಿ ಕ್ಷೇತ್ರಡು ಅಕ್ಷಯ ಚೆಂಡೆ ಬೊಕ್ಕ ಸ್ನೇಹ ಬಂಧುದ ಒಟ್ಟು ಸೇರಿಗೆಡು ಆಕರ್ಷಕ ಚೆಂಡೆ ಪ್ರದರ್ಶನ ಬೊಕ್ಕ ವಿಶೇಷ ವೇಷಲದೊಟ್ಟಿಗೆ ಭವತಿ ಭಿಕ್ಷಾಂದೇಹಿ ಕಾರ್ಯಕ್ರಮ ನಡಪಾಯಿರು.
ಜಾತ್ರಾ ಮಹೋತ್ಸವ ನಡೆದುಂದುಪ್ಪುನ ಗರಡಿ ಕ್ಷೇತ್ರಡ್ ಶುಕ್ರವಾರ ಬಯ್ಯ 5 ಗಂಟೆರ್ದು ರಾತ್ರಿ 12 ಗಂಟೆ ಮುಟ್ಟ ಭವತಿ ಭಿಕ್ಷಾಂದೇಹಿ ಅಭಿಯಾನ ನಡಪಾದು ಪಣವು ಸಂಗ್ರಹ ಮಲ್ತೇರು. Aku. ನಾಗರಾಜ್ ಬೊಕ್ಕ ಅಶ್ವಿನ್ ಡ್ರ್ಯಾಗನ್ ಬೊಕ್ಕ ಬೇತೆ ಬೇತೆ ವೇಷ ಪಾರ್ದು ಭವತಿ ಭಿಕ್ಷಾ ದೇಹಿಗ್ ವಿಶೇಷ ಆಕರ್ಷಣೆ ಒದಗಾದು ಜನಕ್ಲಿನ ಗೇನ ಒಯ್ತೇರು. ಅನ್ನ ಪ್ರಸಾದವನ್ನು ಸ್ವೀಕರಿಸಿ ಸರ್ವಶಕ್ತಿಗಳ ಅನುಗ್ರಹಕ್ಕೆ ಪಾತ್ರ
ಪುಟಾಣಿ ಕಶ್ವಿ ಆದಿತ್ಯ ಕೃತಿಕ್ ನೈತಿಕ್ ವೇಷಧಾರలను ಒಟ್ಟಿಗೆ ಪಣವ್ ಸಂಗ್ರಹಗ ವಿಶೇಷ ಸಹಕಾರ ಕೊರಿಯರು ಅಕ್ಷಯ್ ಚೆಂಡೆ ಅಡ್ಯಾರ್ ಪದವ್ ಭದ್ರಕಾಳಿ ಚೆಂಡೆ ಅಡ್ಯಾರ್ ಪದವ್ ಹಿಂದೂ ಯುವ ಸೇನೆ ವೃಕ್ಷರಾಜ ಶಾಖೆ ಅಡ್ಯಾರ್ ಪದವ್ ಸಂಗಮ್ ಫ್ರೆಂಡ್ಸ್ ಅಡ್ಯಾರ್ ಪದವ್ ಸಂಗಮ್ ಫ್ರೆಂಡ್ಸ್ ಮೇರ್ಲ ಪದವ್ ಮಾಲಿಂಗೇಶ್ವರ ದಯಾ ಫ್ರೆಂಡ್ಸ್ ಕ್ಲಬ್ ಅಡ್ಯಾರ್ ರಾಮಾಂಜನೇಯ ವ್ಯಾಯಾಮ ಶಾಲೆ ಅಡ್ಯಾರ್ ಪದವ್ ರಾಮಸೇನೆ ಘಟಕ ಅಡ್ಯಾರ್ ಪದವ್ ರಾಮಸೇನೆ ಕಟೀಲ್ ಶ್ರೀ ಮಹಾಗಣಪತಿ ಸೇವಾ ಟ್ರಸ್ಟ್ ಅಮೃತ ಹಸ್ತ ಮುಡಿಪು ಬಬ್ಬುಸ್ವಾಮಿ ಫ್ರೆಂಡ್ಸ್ ಕ್ಲಬ್ ಅಡ್ಯಾರ್ ಪದವ್ ಬೊಕ ಕಾರ್ಯಕರ್ತರು ಭವತಿ ಭಿಕ್ಷಾಂದೇಹಿಗೂ ಸಹಕಾರ ಕೊರಿಯರು ಶ್ರೀ ದಿನೇಶ್ ಬೆಲ್ಚಾಡ ಅಡ್ಯಾರ್ ಪದವ್ ಮುತಾಲ್ಕಿಡಿತ್ಯರು ಅಡ್ಯಾರ್ ಪದವದ ಸ್ನೇಹಬಂಧು ತಂಡದ ಶ್ರೀ ಕೀರ್ತನ್ ರಾಜ್ ಶೆಟ್ಟಿ ಪಾತ್ರರೊಂದು ತಂಕ್ಲಿನ ಊರ್ದ 4 ವರ್ಷದ ಬಾಲೆ ಪುಟಾಣಿ ದರ್ಶನ್ನ ಬ್ಲಡ್ ಕ್ಯಾನ್ಸರ್ ಚಿಕಿತ್ಸೆಗೆ ಸಗಾಯ ಮಲ್ಪನ ಎಡ್ಡೆ ಉದ್ದೇಶಡ್ ಭವತಿ ಭಿಕ್ಷಾಂದೇಹಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಮಾತೆಲ್ಲ ಈ ಎಡ್ಡೆ ಬೇಲೆಗೆ ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಮಲ್ತೊಂಡೇರು ಅಡ್ಯಾರ್ ಪದವದ ದರ್ಶನ್ ಪನ್ಪಿನಂಚಿನ ಒಂಜಿ ಬಾಲೆ ಸುಮಾರು ದಿನದಿಂದ ಹುಷಾರಿಚಂದ ಇತ್ತಂಡೆ ಅಂಚ ಆ ಕಾರಣಕ್ಕೆ ಬಡದು ಅತ್ತವರ ಕೆ ಎಮ್ ಸಿಗ್ಲೆ ತಂಬೋಯಿನ ಕೊಡ್ತುಡು ಬಾಲೆಗೆ ಬ್ಲಡ್ ಕ್ಯಾನ್ಸರ್ ಉಪನ ಕನ್ಫರ್ಮ್ ಮಾಡಿ ಬಾಲ್ಯದ ಅಮ್ಮೇರು ಕ್ಯಾಟ್ರಿಂಗ್ ಕೆಲಸಗೂ ಅಡಿಗೆದ ಕೆಲಸವನ್ನು ಮಂದೊಂದಿದ್ದೇವೆ ಆಂಡ ಸುರೇಶ್ ಪಂಡದ ಪುದರನ್ನ ಆಕಲು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ತಕ್ಕಲ ಏನಿರ್ದವರೆ ಎರಡಲ್ಲ ಕಷ್ಟ ಅಂದು ಬತ್ತಂದು ನನ್ನ ಕೈಯರ್ದು ಕೊರ್ಪಿನಂಚಿನ ಒಂಜಿ ಫ್ಯಾಮಿಲಿ ಆದಿತ್ತೇನೆ ಬಾಲ್ಯದ ಮಲ್ಲ ಪಲೈ ವಿಘ್ನೇಶ್ ಪಂಡದು ವಿಕಲಚೇತನ ಅದು ಅವೇ ಆಕಲು ಮಸ್ತ್ ಬಂಗೊಂಡಿದ್ದೇವೆ ತಿಂಗಳಿಗೆ ಏನು ಮಾಡೋದು 10,000 ರೂಪಾಯಿ ಆ ಬಾಲ್ಯದ ಖರ್ಚಿಗೆ ಬರುವಂತುಂಡು ಈ ಎಲ್ಲಿಯ ಬಾಲ್ಯ ದರ್ಶನಿಗೆ ಬ್ಲಡ್ ಕ್ಯಾನ್ಸರ್ ಕನ್ಫರ್ಮ್ ಆದಿನ ಇರ್ದವರ ಆ ಬಾಲ್ಯಗೆ ಕಂಟಿನ್ಯೂ ಆದ 3 ವರ್ಷ ಮುಟ್ಟದ ಟ್ರೀಟ್ಮೆಂಟ್ ಅವಡೊಂದು ಡಾಕ್ಟರ್ ಬಂದಿರಿ ಐಕೆ ಕಮ್ಮಿಡ್ಲ 12 ಲಕ್ಷ ರೂಪಾಯಿ ಮುಟ್ಟದ ಖರ್ಚು ವೆಚ್ಚ ಉಂಡು ಕ್ಯಾಟ್ರಿಂಗ್ದ ಕೆಲಸಕ್ಕೆ ಹೋದು ದಿನದ ತೊಂದಿನಂಚಿನ ಸುರೇಶರಿಗೆ ಐತಡಿ ಕೊರೋನಾ ಪೂರ ಬತ್ತದ ಕ್ಯಾಟ್ರಿಂಗ್ಲ ಕೆಲಸ ಎಲ್ಲ ಕಮ್ಮಿ ಆಯ್ನಿರ್ದವರ ಆಗ್ಲಿಗೆ ದಿನನೂ ಕುನಾನೆ ಮಸ್ತ್ ಬಂಗದ ಪರಿಸ್ಥಿತಿ ಆತಂಡೆ ಐತಡಿ ಆಗ್ಲಿಗೆ ಮಲ್ಲ ಪುದೈನಕವರ ಅಡ್ಯಾರ್ ಪದವದ ಸ್ನೇಹ ಬಂಧು ಪನ್ಪಿನಂಚಿನ ತಂಡದ ಮುಖಾಂತರವಾದ ಆ ಬಾಲ್ಯಗೆ ಅಗತ್ಯ ಉಪ್ಪನಂಚಿನ ಅಮೌಂಟನ್ನು ಕಲೆಕ್ಟ್ ಮಾಡ್ಪನಂಚಿನ ಒಂಜಿ ಕೈಂಗಾರ್ಯ ಕೈಪಾಡ್ದಿತ್ತ ಆ ಮುಖಾಂತರವಾದ ಜಗತ್ ಪ್ರಸಿದ್ಧವಾಯಿನಂಚಿನ ಗರುಡಿದ ಬೈದರ್ಲಿನ ಜಾತ್ರೆದ ನಿಮಿತ್ತ ಶ್ರೀ ಅಕ್ಷಯ್ ಚೆಂಡೆ ಬೊಕ್ಕ ಸ್ನೇಹ ಬಂಧುದ ನೆತ್ತ ಸಹಯೋಗಡು ಬತ್ತಿನ ಭಕ್ತಿಯಡ ಭವತಿ ಭಿಕ್ಷಾಂ ದೇಹಿ ಪಂಡದ ಬಾಲ್ಯದ ಮರ್ದದ ಖರ್ಚಿಗೆ ಬೋಡದು ಒಂಜಿ ನಟ್ಟು ನಂಚಿನ ಒಂಜಿ ವ್ಯವಸ್ಥೆ ನೀ ಮಾತ ಕಾರ್ಯಕರ್ತರು ಸೇರಿದ ಕೈ ಜೋಡಿಸದ ಬೈದಿನ ಮಾತ ಭಕ್ತಾಭಿಮಾನಿಲ್ಲ ಆ ಬಾಲ್ಯದ ಒಂಜಿ ಆರೋಗ್ಯಕ್ಕೆ ಬೋಡದು ಮಾತೆಲ್ಲ ಕೈ ಜೋಡಿಸೋಡು ಆ ಬಾಲ್ಯಗೆ ಅಗತ್ಯ ಉಪನಂಚಿನ ಸಂಪನ್ಮೂಲದ ಕ್ರೋಢೀಕರಣ ಅವಡು ಪನ್ಪಿನ ಅಂಚಿನ ಅಭಿಲಾಷೆಡೆ ಎಂಗಳು ಮಾತೆರ್ಲಲ್ಲ ನಿಗ್ಲ ಮಾತೆರ್ನಲ್ಲ ಸಹಕಾರ ಎಂಗ್ಲಡು ಉಪ್ಪಡ ಪಂಡದಕ್ಕೆ ಏನು